ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಟೈಮ್ ಅಂಡ್ ಬಲತಲಿ ಪಾಲೆ ಪಂಚಿ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ. ಒಟ್ರಾಸಿ ಮ್ಯಾನ್ ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ ಕಷ್ಟವನ್ನ ಗಾಯತೆ ದೆತದು ಕುಲುಚಿಯೇ ತಿಲಿಕೇನೆ ಬೆನೆ ಗುಮ್ಮರ್ದು ಪಂಪೆರಿಯೇ ಐಕಾದೆ ಬಲತಲಿ ಪಾಲೇನು ತೂಲೆಯೇ. ಅಯ್ಯಯ್ಯೋ ಅಂದ ಗೊತ್ತೇತು ಒಕ್ಕ ಜಾದ ಮಲ್ಪುನಿ ಬೂರ್ದು ಬೂರ್ದು ತೆಲ್ತು ಖುಷಿಡು ಪುಡಿಯೇ ಬಲತಲಿ ಪಾಲೆ ಪಂಚ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತು ತೆಲ್ತು ಬೂರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ. LOL, laugh out loud. Balotelli, but scream and shout. It's our time, it's going down. Yeah, I could let you know what it is. ಬಲತಲಿ ಪಾಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ. ಕಾಮಿಡಿ ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು 3 ವಾರ ಪುಂಚಿತನ ಬಲೆ ತೆಲಿಪಲೆ ಕುಸಲ್ದ ಪಂತದ ಎಸಲು ಐನೆತ್ತ ಅಕೇರಿದ ಸುತ್ತದ ಇನಿತ್ತ ಈ ಸಂಚಿಕೆ ನಿಕಲಿನ ಮಾತಿರಲ್ಲ ಮೊಕ್ಕಿಡಿದುಕೊಂಡಂತಲೇ ಬಂದಲೆ ಕೃಷ್ಣ ಜೆ ಪಾಲೆಮಾರ್ ಮೇರ್ನ ಮುತಾಲಿಕದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜು ಜಿಲ್ಲೆದ ನಮ್ಮ ಪುಗಾರ್ತದ ಕಲ್ಪು ಬರವದ ಸಂಸ್ಥೆಲೊಂಜಿ ವಿಕಾಸ್ ಕಾಲೇಜ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ನಡೆದ ನೆತ್ತ ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣಾ ಮಸಾಲಾ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಉಂಡು GSS ಸ್ಮರಣಿಕಾ ವಿಸ್ಮಯ ವಾಟರ್ ಪಾರ್ಕ್ ಅಪೂರ್ವ ಬಿಲ್ಡರ್ಸ್ ಏಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಕೇನ್ ಪ್ರಾಪರ್ಟೀಸ್ ಮೊಕಲ ಮಾತ ಸಹಕಾರದ ಒಟ್ಟುಗು ನಮ್ಮ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನಿಗೋಳಿ ಅಂಚನೆ ರಿಷಿ ಹಾರ್ಡ್ವೇರ್ಸ್ ಮೊಕಲ ಸಹಕಾರలుండు ಆ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಬಂದಲ ಇನಿತ ಸಂಚಿಡ್ಲ ಅಂಚಿ ತೊಲಂಕಂದಿಲಂಚ ಇಂಚಿ ದಂಗಂದಿನಂಚ ಕುಡಂಜಿ ಮರ್ಗಿಲಗ್ ಗೂಸಂದಿಲಕ್ಕ ಲತ್ತದು ಅಜತ್ತದು ತೂಂಕುದು ತೀರ್ಪುಗಾರ 3 ಜನ ತೀರ್ಪುಗಾರನ ಪೀಠದ ಒಳಗಾತಿರು ಒಂದು ವಿಶೇಷವಾದ ನಮ್ಮ ಕೂಟ ನುಣ್ಣು ಮಲ್ದಿನ ಚಿತ್ತಿನ ವಿಜಯನಾಥ್ ವಿಠಲ್ ಶೆಟ್ರು ತುಳುನಾಡ್ದ ಮಲ್ಲ ಒಂಜಿ ಆಸ್ತಿ ಪಂಡಲ ತಪ್ಪ ಒಂದು ವಿಜಯಣ್ಣೆ ಬೊಕ್ಕೊಂಜಿ ಸಂಗೀತ ನಿರ್ದೇಶಕರೇನ ಗುರು ಕಿರಣ್ ಗುರು ಪಂಪಿನ ಶಬ್ದದ ಅರ್ಥನೇ ಗೂಪಂಡ ಕತ್ತಲೆಗೆ ರೂಪಂಡ ಕತ್ತಲೆನು ಪುಡಪ್ಪನ ಪಂಡ ಅಜ್ಞಾನದ ಗೊತ್ತಿಜ್ಜಾನಿನ ಆ ಕತ್ತಲೆನು ಪುಡತ್ತದು ಗೇನದ ಬೊಲ್ಪು ಕನ್ಪಿನ ಪಂಡ ಗುರು ಒಂದು ನಮ್ಮ ಪನ್ಪ ಅಂಚಿತ್ತಿನ ಅಜ್ಞಾನದ ಕತ್ತಲೆ ಹಿಡಿದಲ ಒಂಜಿ ಬೊಲ್ಪುದ ಕಿರಣ ಅರ ಪುದರಡನ್ನು ಗುರು ಕಿರಣ ಆ ಸಂಗೀತದ ಬೊಲ್ಪುದ ಕಿರಣವನ್ನು ಕಂದಿನ ಚಿತ್ತಿನ ನಮ್ಮ ಪೆರ್ಮೆದ ತುಳುವೆ ಗುರು ಕಿರಣ್ ರುಲ್ಲರು ಅರೆಲ್ಲ ಮೋಕೆ ಹಿಡಿದುಕೊಂಡೊಂದು ಸಂಗೀತ ನಿರ್ದೇಶಕರನ್ನ ಬರಿಟು ಕುಲ್ದಿರ್ ನಮ್ಮ ತುಳು ಸಿನಿಮಾದ ನಿರ್ದೇಶಕರಾಯಿನ ಸೂರಜ್ ಶೆಟ್ಟಿ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡೊಂದು ಭಿನ್ನಾದಿಗೆದ ಸಾಲಿಡು ಮುರ್ತಾತೆರ್ ವಿಶೇಷವಾದ ಶ್ರೀಧರ್ ಭಂಡಾರ್ಲು ಅಂಚನೆ ನಿಡ್ಡೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರ್ KP ಜಗದೀಶ್ ಅಧಿಕಾರ್ಲು ಸುಧಾಕರ್ ಶೆಟ್ರ್ ಅಂಚನೆ ಸುನೀಲ್ ಶೆಟ್ರ್ ಒಂದು ವಿಶೇಷವಾದ ಕಲಾವಿದರನ್ನ ಕೂಟ ನಿಕಲ ದುಮದಿ ಕಡೆ ಬರೆಯುಂಡು ಯಾ ನೇಪಲ ಪನ್ಪಿನ ಉಂಡು ಜೀವನ ಪನ್ಪಿನೇ ಒಂಜಿ ದ್ವಂದ್ವ ಮಾತೆಟ್ಲ ರಡ್ಡಿ ವಿಚಾರಗಳುಂಡು ಕತ್ತಲೆರ್ದು ಬೊಕ್ಕ ಬೊಲ್ಪು ಎಂಚ ಬರ್ಪುಂಡ ಕಷ್ಟೋರ್ದು ಬೊಕ್ಕ ಸುಖ ಎಂಚ ಬರ್ಪುಂಡ ಅಂಚನೆ ನ್ಯಾಯ ಎತ್ತಿನಲ್ಪ ಅನ್ಯಾಯ ಒಪ್ಪುಂಡು ನ್ಯಾಯ ಅನ್ಯಾಯದ ವಿಚಾರ ಬಂದಾಗ ಕಂಡು ಕಪಟ ಕಳುಗುಬ್ಬುನ ಕಲೆನು ಪತದ ಸರಿಸಾದಿ ಕನ್ಪಿನಂಚಿತ್ತಿನ ಕೆಲಸನು ನಮ್ಮ ರಕ್ಷಣದ ವ್ಯವಸ್ಥೆ ಮಲ್ಪನಂಚಿತ್ತಿನ ಪೊಲೀಸ್ ದಕುಲು ಮಲ್ಪೇರು ಈ ಪೊಲೀಸ್ ದಕುಲು ಬೊಕ್ಕ ಕಲ್ವೇರ್ನ ನಡುಟು ಎಂಚ ಕುಸಲ್ ಮಲ್ಪೊಲಿ ಪನ್ಪಿನೇನು ಮೊಡೆದು ಪೊರ್ಲುಡು ನಮ್ಮದು ಮದಿ ಕಡಿದುವರೆ ಬರವಲೇರು ಕರಾವಳಿ ಕಲಾವಿದರು ಉಡುಪಿ ಎದುಕೊನುಗ ಇನ್ನಿತ್ತು ಯಾನ್ ಅಂಗಡಿ ಓಪನ್ ಮಾಡ್ತದ್ದು 1 ವರ್ಷ ಐತ ಕುಸಿಟ್ಟು ನಾಲ್ಕು ನಾತ್ಯಾಂ 1 ವರ್ಷದ ಒಂಜೇ ಗಿರಾಕಿ ಬೋಜಿ ಐಕಿ ಯಾನ್ ಈ ಸಾರ್ತಿ ರಡ್ಡು ಗಿರಾಕಿನ ವರನ್ನೇ ವಾಸದೆ ಅಂಚ ಬಾರಿ ಕುಸಿಟ್ಟು ನಾಲ್ಕು ಯಾನ್
ಪದ್ಯ ಎಕ್ಕಡೆ ಮುಗಿದು ನನ್ನಲಾಗಿ ನಮ್ಮ ನಾಲ್ಕು ಎನ್ನ ಬ್ಲೂಟೂತ್ ಕನೆಕ್ಷನ್ ಒಪ್ಪ ಅಂದ ಏಯ್ ಯಾನ್ ಏನ್ ಬೇ ಯಾನ್ ಯಾರು ಗೊತ್ತಾಗತ್ತ ಯಾನ್ ಇನ್ಸ್ಪೆಕ್ಟರ್ ಯಾರು ಗೊತ್ತಂಡ ಇನ್ಸ್ಪೆಕ್ಟರ್ SI ಅನ್ನೈ ಏಯ್ ನಬೆ ಓ ಈ ಒಲ್ಲೊಲ್ಲು ಒಂದು ಪದ್ಯ ಬನೊಂದು ದಿನಾಗೆ ತೊಂದಿತ್ತಿ ನಾನು ಯಾನ್ ಬೇ ಪೊಲೀಸ್ ಮಾಡ್ತೀನಿ ಎಸ್ ಸರ್ ಬಗ ನೀನು ಈತ ಸಮಯ ಪೊಲೀಸ್ ಮಾಡಿದೆ ಹಾ. ಈ ಒಂಜಿ ದಿನ ಅಂದ್ರೆ ಎಟ್ಟೆ ಮೇಲೆ ಮಲ್ತಾನಂಬೆ ವಿಷಯ ಎನ್ನ ಬಿಡ್ಲಿ ಹಾ. ಈರಿ ಎಡ್ಡೆ ಬೇಲೆ ಓಂಡ ಮಲ್ದಾರ ಏಯ್ ಹಾ. ಯಾನ್ ಮುರಾನಿ ಮದ್ವೆ ಮಲ್ದಿನ ತಂಬೆ ಮದ್ಮೆ ಬಗ ಅವ್ ಬಿರೋದಿಲ್ಲದ ಬಗ ಎರಡಲ ಮದ್ವೆ ಮಲ್ಪೇರೆ ಒಂದು ಯಾನ್ ಮಲ್ದಿನ್ಮೆ ಮದ್ವೆ ಅವಂದು ವಾಲವ್ ಎರಡಲ ಒಂದು ಹಾ. ಆನ ಕಡೆ ತಲ ಒಪ್ಪಿಗೆಜ್ಜಿ ಪೊಣ್ಣ ಕಡೆ ತಲ ಒಪ್ಪಿಗೆಜ್ಜಿ ಬೊಕ ಬಗ ಹಾ. ಯಾನ್ ರಡ್ಡು ಕಡೆಗಳ ಬೇಜಾರ ಒಂದು ಲೆಕ್ಕ ಮದ್ವೆ ಹೇಳ್ತೀನಿ ಅವೇಂಜಿ ಮದ್ವೆ ಮಲ್ತೀನಿ ಮದ್ವೆ ಆಯ್ಬಕ ಆನನ್ ಇಲ್ಲ ಕಡೆ ಬುಡ್ನಿ ಪೊಣ್ಣನ್ ಇಲ್ಲ ಕಡೆ ಬುಡ್ನಿ ಎಂಚಿನ ಪನ್ಪಂಬೆ ರಾತ್ರಿ 12 ಗಂಟೆ ಆನನ್ ಹಾಕೋಲ್ ಮದ್ಮೆ ಬಾರಿ ಖುಷಿ ಆತ ನಂದೆ ಖುಷಿ ಕರ್ಮ ಹಾ. ಇರೆ ಮದ್ವೆ ಮಲ್ಪನ ಹಿಡ್ದು ಬೊಜ್ಜ ಮಲ್ದೋಲೆ ಆತ ಒರಿಯ ಮಂಚೋಡ್ ಪೀರಿಯಡ್ ಒಂದು ಇಲ್ಲಿಗೆ ಬಕೇರ್ನ ಕರ್ಮದ ಮದಿಮಿನಿ ಏ ಯಾನು ಏರ್ಬೆ SI ಅನ್ನೈ ಏಯ್ ಎಸ್ ಸರ್ ನಂಬೆ ಹಾ. ಒಂದು ಯಾನ್ ರಡ್ಡಿನಿ ಕೇಸನ್ ಪಸಂಬೋದೆ ಅಂದ್ ಸರ್ ರಡ್ಡು ಕಲ್ವೇರ್ ನಗಲು ಹಾ. ಓಲೇರ್ ಮೇ ಲೆಪ್ಪು ಸರ ಹಾ. ಆಗಲೇ ಪಿದೇಡ್ ಬಲ್ಲಡ್ ಕಟ್ಬಾರ್ದೆ ಏಯ್ ಹಾ. ಈ ಅನ್ನ ಇಪ್ಪನ ಏನಂಬೆ ಪೋಡುವ ಲೆಪ್ಪು ಬಲ್ಲಡ್ ಕಟ್ಬಾರ್ದಿ ಏಯ್ ಸೆಲ್ಲಿದೆ ಯಾವ್ದು ಕೂಡ ಬಲ್ಲಡಿ ನಾ ಕಟುವಾಡ್ನು ಲೆಪ್ಪು ಒಂದು ಆಗಲೇ ಲೆಪ್ಪರೆ ಹೆಂಗಾಬಜಿ ಅವಲ್ ಬಾರಿ ಮಲ್ಲ ರೌಡಿ ನಗಲ್ ಮಾರೆ ಏಯ್ ಹಾ. ಅನ್ನ ಇಪ್ಪನ ಇದಲ್ಲ ಬೋಡು ಲೆಪ್ಪುಂಬೆ ಎಸ್ ಸರ್ ಬಾರೋ ಬಾರೋ ರಣಧೀರ ಏಯ್! ನಿನ್ನ ಪದ್ಯ ಉಂಟಾ ಪದ್ಯ ಸಂಗೀತ ಮಾತ್ರ ಡ್ಯೂಟಿ ಮುಗಿಯುವಕ್ಕ ಐತವ್ರು ತುಂಬಾ ಖಾಲಿ ಡ್ಯೂಟಿ Okay, sir. ಗೊತ್ತಾಗತ್ತಾ? ಎಸ್ ಸರ್ ಹಾ. ಬಲ್ಲಬೆ ಏಯ್ ಜೀವನ ಟಾನಿಕ್ ಬಾಟ್ಲಿ ಕುಡಿಯೋ ಮುಂಚೆ ಅಲ್ಲಾಡ್ಸು ಬಾಡಿನ ಹಿಂಕೆ ಮುಂಕೆ ಮ್ಯಾಲೆ ಕೆಳಗೆ ಅಲ್ಲಾಡ್ಸು ನಾಳೆನ ಅವಲ್ದೀನಿ ತಿಕ್ಕಿಡು ಏ ಓಡೋರ್ಚಿ ಯಾನುಲ್ಲ ಗೊತ್ತಾಗತ್ತ ಅತ ಯಾನ್ ಪೋಡಿನು ಹಾ. ಈರ್ದಾನೆ ಕುಂಬಾರುನು ಏ ಹಾ. ಯಾನ್ ಯಾರು SI ಅನ್ನೈ ಯಾನು ಬೋಡು ಜಿಂಬೆ ಎಸ್ ಸರ್ ಏಯ್ ನಿನ್ನ ಪುದಾರ್ದಾದಂಬೆ ನಿನ್ನ ಪುದಾರ್ದಾದಂಬೆ ನಿನ್ನ ಪುದಾರ್ದಾದಂಬೆ ಆಯ್ ನಾದೊಂದುಲ್ಲಿ ಆಡಿಗೆ ಏಯ್. ಪಾತಿರ್ವಾರು ಆಯಿ ಮನಿ ಪೂಜೆ ಹಾ? ಒಲ್ಲ ಮೂಕು ಮುಟ್ಟ ಆತ ನಾನು ಕುಡರಕ್ಕೆ ಎಣ್ಣೆಗೆ ಏಯ್ ನಿನ್ನ ಪುದಾರ್ದಾದಂಬೆ ಏಯ್ ನಿನ್ನ ಬುದರ್ದಾದಬೆ ಇದೇ ಬ್ಯಾರಬಾಯಿ ದೀಪ ಸರ್ ಏ ಇದೇ ಬ್ಯಾರಬಾಯಿ ದೀಪಿನಿ ಬಕ್ಕ ಈರ್ವನ್ಯ ಕೆಂಜಡ ಯಾನೊಂಚೂರು ಲಕ್ಕದ ಕೊರ್ಕಂದು ಬನ್ನಿ ಎಂಕಿನ ಲಕ್ಕರಿ ಎಂಕ್ ತಲೆ ತೊಂಡ್ರೆ ಅವಡೆ ನಮ್ಮೆ ವಾ ನಾದು ಸೈಪೆ ಸರ್ ಏನು ಅಂಚ ನಾದು ಸೈಪೆಂದು ಬನೋಡ್ಚಿ ದೇಗು ಯಾನು ಇನಿಕ್ ಪರ್ಪಿನ ಬುಡ್ದು ಹ್ಮ್ ಒಂಜಿ ವರ್ಷ ಬಕ ಇನಿ ಮೂಕ ಮುಟ್ಟ ಬರ್ತಾ ಅವು ಐತೆ ಲೆಕ್ಕದ ವಾರ್ಷಿಕೋತ್ಸವ ಏಯ್ ನಮ್ಮೆ ಪರ್ಪಿನ ಎಡ್ಡೆತ್ತು ನಾ ಪರ್ಲ ಕಿಡ್ನಿ ಬೋಪಣ್ ಬೇ ಎನ್ನಡಲ ರಡ್ಡುಂಡು ದಾದಾ ಕಿಡ್ನಿ ಏಯ್ ಮಾ ದೇವಿಯರ್ ಮಾತಾಡಗಳ ರಡ್ಡು ಕಿಡ್ನಿ ಕೊಡ್ತೀಯಾರ ಬೇ ಅವಂದು ನಾ ರಡ್ಡು ಕಿಡ್ನಿ ದೇ ಕೊಡ್ತೀನಿ ಹೇಗೆ ಒಂಜಿ ಕಿಡ್ನಿ ಕರೆಂಟ್ ಇತ್ತಿಲಕ್ಕ ಬಕ್ಕೊಂಜಿ ಕಿಡ್ನಿ ಜನರೇಟರ್ ಇತ್ತಿಲಕ್ಕ ಅಂದ್. ಒಂಜಿ ವೇಳೆ ಕರೆಂಟ್ ಪೋಂಡ ಜನರೇಟರ್ ಸ್ಟಾರ್ಟ್ ಆಪ್ ಗೊತ್ತಾಡತ್ತ ಸರ್ ಹಾ ಒಂಜಿ ವೇಳೆ ಜನರೇಟರ್ ಆಲಾಂಡ ಜನರೇಟರ್ ಆಲಾಂಡ ತೂಟ ಬಸೊಂದು ಸೋ ನೋಡು ಹೌದಾ ಅವ್ ನಿನ್ನ ಕಾಟೋ ತೂಕೊರ್ರಿ ಏ ನಬೆ ಖಾಲಿ ತೂಪಿನಿ ನಬೆ ఆయన దేకు అడ్మిట్ మల్ది కేసు దే మల్ది ఆయన ఎంక్వైరీ మల్ప ಎಸ್ ಸರ್ ಯಾನ್ ಬೋಡುಜಿ ಕರ್ರು ಬೋಡಿಯರನ್ ಯಾಂದಲ್ಲ ಬೋಡ್ನೆ ಮನ್ಸೆತ್ತು ಒಂದು ಯಾನ್ ತುಂಬ ಬಾರಿ ಮಲ್ಲ ಸಂಗೀತಗಾರಿ ಗೊತ್ತುಂಡಿದ್ದೆ ಬಾರಿ ಮಲ್ಲ ಸಂಗೀತಗಾರನೇ ಎನ್ನ ಪದಕೇಂದ ನೀವು ಏನು ಅಣ್ಣ ಪನ್ಲೆ ನೀನಾದಿನ
ನೀನೊಲಿದ ಜೀವನ ಏನಾದುವೆನಾ ಮೀ ಅಂದೆ ಬೈದೇನಾ ಏಯ್ ಓ ಪೊಲೀಸ್ ಮ್ಯಾನ್ ನಿನ್ನ ಪದ ಏನತ್ತಿನ ಡ್ಯೂಟಿ ಮುಗಿಬೇಕ Yes, sir. ಸುರುಕು ಡ್ಯೂಟಿ Yes, sir. ಎನ್ಕ್ವೈರಿ ಮಲ್ಪು ದೇಗ ಏನು ಕೇಸ್ ಏನಾಯನ ಆಯ ಎಂಗಲ ಸ್ಟೇಷನ್ ಫೋನ್ ಮಾಡ್ತದು ನೀಗ ಅಂಡೆ ಏನನ್ನ ಅರೆಸ್ಟ್ ಮಲ್ಪ್ಲೇ ಬಂತಿ ಎಂಚಿನ ಅಂತೀನಿ ಅರೆಸ್ಟ್ ಮಲ್ಪ್ಲೇ ಬಂತೆ ಏಯ್ ಬಿಟ್ಟದುಂಡ ಅರೆಸ್ಟ್ ಮಲ್ಪೇರ ಅಂತೀನಿ ಓಕೆನಾ? ಏಯ್ ಅಂದೆ ಬಕ್ಕ ಎರೆಗಂಡೆ ಅವು ಸರಿಯಾದುಂಡು ಏಯ್ ನಾ ಹಿಂದೆ ಬಿಡ್ತೀನಿ ಅವು ಎಂಕಲ್ಲತ್ತು ಬಕ್ಕ ಅವು ಬರೀತಾ ಅಂದ ಹಾ. ನಮ್ಮ ಡೋಬರ್ ಉಂಡು ಅವು ಮೂಲುಂಡು ಏ ಓ ನಾನು ತೂಂಬೆ ನಂಬೆ ಏಯ್ ಮೂಕು ಮುಟ್ಟ ಬರ್ತಲ್ಲ ಅಡೇ ಬಲ್ಪೋಣ ಗುಡ್ಪುಜಿನಿ ನಾನು ಒಮ್ಮೆ ಅನ್ಕೊಂಡೊಂದು ರೂಮು ಬಾಡ್ ಸರ್ ನೀನು ಯಾನು ಕೋಡ ರಾತ್ರಿ ಟೈಟ್ ಆದ ಕಣಿಟ್ ಬೂರ್ದಿತ್ತ ಸರ್ ಹಾ ಅಂಚ ಇಲ್ಲಾಗ ಬುಡೇದಿಗೆ ಫೋನ್ ಮಾಡ್ತೀನಿ ಹಾ ಬುಡೇದಿನ ಒಂಜಿ ಚೊರೆ ಸರ್ ದಾದ ಇಲ್ಲ ಬತ್ತಾಡ ನುಪ್ಪು ನೀರು ಕೊರೆ ಬಂದು ಆಯ್ತು ಇದೇ ಬೋದಿನ ಬೇ ಅಂಚ ಸ್ಟೇಷನ್ ಫೋನ್ ಮಾಡ್ತೀನಿ ಇದೇ ಬರ್ತೀನಿ ಅಲ್ದಿನ್ ಬೇ ಏನಕ್ಕೆ ಮೂಲಾನ ಧರ್ಮಗೂ ನುಪ್ಪು ನೀರು ಸಿಕ್ಕುಣತ್ತ ಮೂಲ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಉಣ್ಣಬೆ ಏಯ್ ಒಮ್ಮೆ ಮುಂಚೆನೆ ಬಿಟ್ರೆ ಬಲ್ಲಿ ರಾತ್ರಿ ಬಸ್ ಪಾರ್ದು ಗುಲಾಯಿ ಕೊಡ ಬಾಡು ಎಸ್ ಸರ್ ಸರ್ ರೂಮ್ ಮತ್ತ ಕ್ಲೀನ್ ಮಾಡಿ ದೀತಾರ ಚೊಪ್ಪೆರೆಗೆ ಪತ್ತೆರೆ ಮತ್ತ ಅರೇಂಜ್ಮೆಂಟ್ ಉಂಡತ್ತ ಮೂಲ ಜಪ್ಪೆರೆ ಗಾಂಡ ಉಂಡು ಪತ್ತೆರೆಗಿ ಏನಂಬೆ ತೂಪ ಆಯ್ನ ಜಾಸ್ತಿ ಸರ್ ಆಕಿ ನಡೆಗೆ ಹಾಕೊಡ್ಚಿ ಆಕಿ ನಡೆಗೆ ಹಾಕೊಡ್ಚಿ ಬಕೋಟೆ ಹಾಕೋಡು ಆಕನಿ ನಡೆ ಹಾಕ್ಲಿ ಒಮ್ಮೆ ಉಳ್ಳೇ ಒಮ್ಮೆ ಜೀವನ ಟಾನಿಕ್ ಬಾಟ್ಲಿ ಕುಡಿಯೋ ಮುಂಚೆ ಅಲ್ಲಾಡ್ಸು ಖಾಲಿ ಒಂಜಿ ವರ್ಷ ಆಚಿನ ಬೇ ಸ್ಟೇಷನ್ ಓಪನ್ ಮಾಲ್ ಚಿಕ್ಕುನ ಇಂಚಿನ ಗಿರಾಕಿಲ್ಲ ಅಂದು ಸರ್ ಅವೊಂದು ಕುಡೊಂಜಿ ಗಿರಾಕಿ ಓಣ ಬೇವು ಅವು ಪಿದೆಂಡು ಕುದೇನುಂಡ ಹಾ. ಹ್ಯಾಂಡ್ ಲಿಪ್ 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 ಓ ಬರಡೆ ಅವು ಬರ್ಪು ಜಾಂದ ಮಾರೆ ನಾನಿ ಅವು ಒಟ್ಟೆ ಬೋತುನದಾನೆ ಸರ್ ಸರ್ ಕಿರ್ಮೇಲ್ ಅದು ಇನ್ನ ಕಿರ್ಮೇಲ್ ಅದು ಏ ಕಿರ್ಬೇರ್ ಇಲ್ಲ ಕಜ್ಜಿ ಶುರು ಆತ ನಾವೇ ಬೊಕ್ಕೇನ ಸರ್ ಒಂದು ಕುರ್ಮೇಲ್ ಮಾರೆ ಸರ್ ಹಾ. ಕುರ್ಮೇಲ್ ಅದು ಹಾ. ಬಾರಿ ಬೊರ್ಲುಲ್ಲಾರ ಹ್ಯಾಂಡ್ಸಮ್ ಅದುಲ್ಲಾರ ಕಿರಿ ಮದ್ಮೆ ಆತಂಡಿ ಇಚ್ಚಿಂಬೆ ಮದ್ಮೆ ಆತಿಜಿ ನಮ್ಮ ಆಕನ ಅವೇರೆ ಆತೋಲೆ ಬಿರಿಯಾನಿ ಗಾಡಿ ಜಾತ ಏಯ್ ಏನಂಬೆ ನೆಲ್ಲೆಂದು ಹಾ ಸರ್ ಹಾ ಮದ್ಮೆ ಆಕತ ಈ ಮಂಡೆ ಚಾಲ್ ಪಡ್ತಿ ಹಾ. ಎನ್ನ ಬುಡೇದಿ ಮದ್ಮೆ ಆದಿ ಎಂಕು ಬಂಜಿನಾಲಾದು ಅಲ್ಲಿ ಅಪ್ಪೆಲ್ಲ ಪೆಜ್ಜಿನ ಕಡೆ ಬಿಡ್ತೆ ಗೊತ್ತು ನಮ್ಮೆ ಸರ್ ಹಾ. ಇರ್ನ ಬುಡೇದಿ ಪೆದ್ದೇರಿ ಅಪ್ಪೆಲ್ಲ ಬೋತಲಿ ಬಗ. ಒಂಜಿ ವೇಳೆ ಇರ್ನ ಬುಡೇದಿ ಪೊಣ್ಣು ಬಾಲ ಪೆದ್ದಿನ ದಾದ ದೀಪರ್ ಒಂದು ಬಾಲೆ ಬೆತ್ತಿಂಡ ಗಣಿತ ಒಂಜಿ ವೇಳೆ ಆಣ್ ಬಾಲ ಪೆದ್ದಿಂಡ ಬೀಜ ಗಣಿತ ఆయన జోరాజిగా సంగ ఏ నవ్వే ఎన్న మండిచ్చడు యానుల్లే ఎన్న బుడిచిన కిరికిరి దాలవల్లి ಸರ್ ఈయన ಇರ್ನ ಬುಡೇದಿಲ್ಲ ಕಿರಿಕಿರಿಯೇ ಸರಿ ಅಂಡ್ ಇರ್ನ ಬುಡೇದಿಲ್ಲ ಸಮ ಇಜ್ಜಿ ಹಾ. ಎಣ್ಣ ಬುಡೇದಿಲ್ಲ ಸಮ ಇಜ್ಜಿ ಹಾ. ನಮ್ಮ ಇರುವಿರ್ಲ ಸಮ ಹಾಕಣ ಸಮಾಂಡ್ ఇచ్చే సమాంట కోలుడు సమా పుండాత ఏ నవ్వే ఉమ్మెన కంప్లీట్ దాదాంబే ಆಯ್ ಬಾರಿ ಮಲ್ಲ ಕಲ್ವೇ ಸರ್ కల్వినా ಬಗ అంద ಹಾ. నవ్వే బుడ్రేపల్లి ఎంక్వైరీ మల్పు ಯಾನ್ ಬೋಡುಜಿ ಯಾನ್ ಬಾರಿ ಮಲ್ಲ ಸಂಗೀತಗಾರಿ ಹಾ. ಎನ್ನ ಪದಗೆಂದ ನೀರು ಇರ್ ಪದವನ್ ಪರೆ ಪಕ್ಕ ಶೇ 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 ಅಪ್ಪನ್ ಇರ್ನೊಂಜಿ ಪದ ಬರಾಡು ಅನ್ಪಿನ ಅಪ್ಪನ್ಲಿಗೆ ತರವಲ್ಲ ತಾಗಿ ನಿನ್ನ ತಂಬೂರೀಶ್ವರ ಬರದೆ ಬಾರಿಸದಿರು ಚಂಬೂರಿ ಅಕಾನೀತ ಕೋಮನ ಘಟ್ಟ ಏಯ್ ನಿನ್ನ ಏನೇ ಅಂತೀನಿ ನಿನ್ನ ಪದ್ಯ ಬರೈತಿನ ಬಕ್ಕ ಸುರುಕು ಡ್ಯೂಟಿ Yes, sir. ಎನ್ಕ್ವೈರಿ ಮಾಡು ಸರ್ ಓ. ಇರ್ನ ಪದ ಬಾರಿ ಸೋಕಾತನ್ ಹಾ. ಇರ್ನ ಪದವು ಎನ್ನೊಂಜಿ ಪದ ತಕ. ಸರಸಕ್ಕೆ ಬಾರೇ ಸರಳ ಸಣಿಯಕ್ಕೆ ಬಾರೇ ಸರಳ ಕೈ ಪುಗುತಾರೈ ಈ ಪಿರೆಲ ಅರೆ ಪುನು ಸರಿ ಈ ಕಡಲ ಸರಳ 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 ಆಯ ಮರ್ಲ ಆಯಗ್ ಆಯ ಗತ್ತ ಅಲೆಗ್ ಮರ್ಲ
ಅಲೆಗ್ ಅಲೆಗ್ ಮರಲ್ಲ ಒಂದು ಕರೆಕ್ಟ್ ಅಂಡ್ ಎಂಚಿನ ಪ್ರಾಬ್ಲಮ್ ಇಲ್ಲ ಏನು ಕೇಸಿನ ಆಯ್ ಕಣ್ಣೊಂದಿನ ಕೇಸತಿ ಕಣ್ಣೊಂದಿನ ಬೊಕ ಅಂದಂಬೆ ಏನ ಕಣ್ಣೊಂದಿವೆ ಆಯ್ ಚೀಲೋಡ ಪೂರ ಕಣ್ಣೊಂದಿನ ಮಾಲಿಪ್ ಏ ದೆಪ್ಪುಂಬೆ ಸರ್ ಯಾನೇ ದೆಪ್ಪುಡ ಏ ಬಕ ಯಾರು ಬೇಲೆ ತಗೊಳ್ಳಿಲ್ಲ ದೆಪ್ಪುಂಬೆ ಸರಿ ಏ ಕೈಗಾಲ ಹೇಳ್ತಿರೋದು ಒಂದು ಪ್ಯಾಂಟ್ ಗೆಪ್ಪಿರೆ ರೆಡಿ ಮಾಡ್ತೀನಿ ಸುರುಕು ಚೀಲೋಡ ಏನಂಡು ಒಂದ್ ನಿಮಿಷ ಈತು ಎಸ್ ಸರ್ ಸರ್ ಏ ಉಂದಿದಾದಂಬೆ ಒಂದು ಪಗೆಲ್ಗ ಪಗೆಲ್ದ ಹಾ. ನಾನೇನಂಡು ತುಂಬೆ ಇಟ್ಟು ಸರ್ ಉಂದೇನಂಬೆ ಒಂದು ರಾತ್ರಿದ ಕುಡ ಕುಂಟುಂಡ ತುಲ ಇಟ್ಟು ಬೇತೆ ಕುಂಟದ ಅಲ್ಲಜ್ಜಿ ಅಪ್ಪಂಡ ರಾತ್ರಿ ಜಪ್ಪನದ ಆಲಜ್ಜೋಡು ನಂಬೆ ಅವಿನ ಸರ್ ತೀರೆ ಸರ್ ಉಂದೇಗುಂಬೆ ಒಂದು ರಾತ್ರಿಗೆ ಏ ರಾತ್ರಿಗೆ ಏನೇಗುಂಬೆ ಒಂದು ರಾತ್ರಿ ಕಜಿಪು ಮಲ್ಪೆರೆ ಏ ನಂಬೆ ನನಗೇನು ಆಯ್ತು ಸರ್ ಈನ ಐಟ್ ಬಾರಿ ಮಲ್ಲೊಂಜುಂಡಿ ಈನ ವಾಮ ಬಾಮ ಅಂದವು ಏ ಇನಮೆ ಗಿಪ್ ಬಾಂಬು ಕರ್ಮ ಹೌದಾ ದಂಬೆವು ಒಂದು ಕಂಡೆ ಏ ಆತ್ಮಲ್ಲ ಕಂಡೆದ್ದೇಂಬೇವು ಎಂಕ ಕಂಡೆ ಪಂಡ ಮಸ್ತ್ ಇಷ್ಟ ಒಮ್ಮೆ ಅಂತೂ ನನಗೆ ಗೊತ್ತಾ ಕಂಡೆ ಬತ್ನ ಏನ್ ಏ ಒಮ್ಮೆ ನಿಂಚನೆ ಬಿಟ್ರೆ ಬಲ್ಲಿ ಬೇ ಇಂದ ಒಂದು ಪೂರ ನಮ್ಗೆ ಕೇಸಿಗೆ ಬೋಟ್ ಹಾಕೊಂಡು ಈ ಒಂದು ಕಂಡೆದ ಹೊಟಗೆತ್ತಿದಿಲ್ಲ ಎಸ್ ಸರ್ ಎಸ್ ಏಯ್ ಓ ಯಾನು ಸೂರ್ಣ ಕಂಡೆದ ಬನ್ನಿ ಇನ್ನವೇ ಒಮ್ಮೆ ನಿಂಚನೆ ಬಿಟ್ರೆ ಅಲ್ಲಿ ಒಮ್ಮೆ ತೋರ್ತುಗಳಾಯ್ಬಾಡು ನಮ್ಮೆ ಬಲ ಸಿ ಐತೆ ಮುಟ್ಟಡಿ ಇಂಚಿನ ಗುರಿ ಉಂಡ ಪೊಯ್ ಸಿ ಏ ಐತೆಲ್ಲ ಮುಟ್ಟಡಿ ಒಂದು ಓಲ್ಲು ಮುಟ್ಟನಲ್ಲ ರಿಂಗ್ ಟೋನ್ ಒಂಜೇವೆ ನಮ್ಮೆ ಪೊಯ್ ಸರ್ ಉಳ್ಳಾಡ ಆಲ್ರೆಡಿ ಒಂಜಿ ಉಂಡತಿ ನಮ್ಮ ಏರು ಸೆಲ್ಲುಡು ಒಂಜನ ಉಂಡತ ಇಪ್ಪಂಡೆ ಏ ಸೆಲುಂಡು ಉಳ್ಳಾರ ಬಗ ಏನಾಲ್ತೊಂದಿಲ್ಲ ಆಯ್ತು ಏದೇನ ಅಂದು ಅವನಿಗೆ ಬೇಲೆ ಒಮ್ಮೆ ಮಿತ್ತರ್ ಜಪ್ಪಡ ಆಯ್ತಿರ್ತಿ ಜಪ್ಪಾಡ ಸಿ ಅವು ಎಡ್ಡೆ ಅಪ್ಪುಜಿ ಬಕ ಆಯೆ ಮಿತ್ತರು ಜಪ್ಪಡಿ ಯಾನ್ ತಿರ್ತರು ಜಪ್ಪುವೆ ಏಯ್ ಯಾನ್ ಪನ್ನಿ ಬೆಡ್ ತಿರ್ತಿಡು ಒಂಜಿ ಬೆಡ್ ನೈಟ್ ಆಯ್ ಜಪ್ಪಡಿ ಮಿತ್ತ ಬೆಡ್ ಜಪ್ಪು ಪೋ ಹೆಂಗ್ ಉಳೆ ಮಾರೆ ಪೋ ಖಾಲಿ ಒಂಜಿ ವರ್ಷ ಆಯ್ತು ಅಂಗಡಿ ಓಪನ್ ಮಾಲ್ Yes, sir. ಹೆಚ್ಚಿನ ಕೇಸ್ ಮೇ ಒಂದು ಬಾರಿ ಬಂಗ ಛೆ. ಸರ ಹಾ. ಯಾವನೊಂಜಿ ಪದ ಬರುತ್ತೆ ಪನ್ಪಿನ ಏ ಇನ್ನ ಪದ ತುಂಬ ಮೇನ್ ಮುಂದೇನು ಮಾಡ್ತಿದ್ದಿಲ್ಲ ಯಾನ ರಪ್ಪ ಉಳೆ ಬೋದು ಎನ್ಕ್ವೈರಿ ಮಾಡ್ತಾರ ಎಸ್ ಸರ್ ఓడే పోను మారే ఇసే పెట్టుండా అందులే పోతు గర్వోడిపోతుంది అలా కుట ఆన్ ఆన్ ఒరియన ముగిన్ ఉందు కుడంజి ಹೌದಾ ನೆಂಚ ಸರ ಈ ರಾಕ್ಯಾರ ಒಂದು ಬೆಲ್ಟ್ ಮತ್ತು ಓಪನ್ ಆತನು ಏ ಬೆಲ್ಟ್ ಗೆತ್ತದು ಬೆಲ್ಟ್ ಹಾಕಿನ್ ಓ ಅಂಚ ಮಗ ಎಂಚಿನ ಬೇ ಮುಗ್ಲು ಇನ್ನಕ್ಕಿನ ಮನಿ ಕಣ್ಣೊಂಬೇರು ಗೊತ್ತಾಬುಜಿ ಅವನ್ ಎತ್ತಿತ್ತು ಬಂಗದ ಕಣ್ಣೊಂಬೇರು ಹಾ. ಎಂಚಿನ ಬಂಗ ಗೊತ್ತಿಬಿಡ ಒಂಜಿ ಅಪ್ಪೆಗ್ ಒರಿ ಮರ್ದ ಬಸ್ ಒರಿ ಬಂಗುಡು ಎರಡು ನಡೆದು ಬಸವನಿಪ್ಪೆ ಕಾಸು ಅಂದ್ ಅವೆನ್ನ ಕಣ್ಣೊಂಬೇರು ಒರಿಯರಿನ ಪರಿಸ್ಥಿತಿ ಎರೆಗ್ಲ ಅಂದಾಜು ಆಪುಜಿ Yes, sir. ಗೊತ್ತಾತ ನಮ್ಮ ಯಾಪಲ 4 ಜನಕ್ಕೆ ಎಡ್ಡೆ ಮಲ್ತನ್ನ ಮಾತೆರೆಗ್ಲೇ ಇದೆ Yes, sir. ಕಣ್ಣೊಂದು ತಿನ್ಪಿನ ನಟ್ಟೋಲೆ ತಂಬೆ ಐಕಾಂಡಲ್ಲ ಮರ್ಯಾದಿಪು ನಂಬೆ ನಮ್ಮ ಯಾಪಲ ಒಳ್ಳು ಏನ ಐಟಮ್ ತಿಕ್ಕನಲ್ಲ ಅವಿನ ನಾಡ್ದಾಗಲೇ ಕೊರಡು ದೇ ಗೊತ್ತುಂಡ ಆಗ್ಲು ವಾವ ಬಂಗುಡು ವಾವ ಪರಿಸ್ಥಿತಿ ಇಪ್ಪೇರು ಬಂದ್ರೆ ಅಬ್ಜಿ ಅವನ್. ಇಂದ ಐತೆ ಮಾಧ್ಯಮ ಮಸ್ತ್ ಉಂಡು ಎರೆಗ್ಲ ಪಬ್ಲಿಸಿಟಿ ಮಲ್ಪೊಲಿ ಹೌದು sir. ಯಾಪಲ ಕಣ್ಣುಂಡ್ರೆ ಬಲ್ಲಿ ಕಣ್ಣಕ್ಕ ಆಯ್ ಉಳ್ಳಾಯ್ಡು ಕುರ್ಚಿ ಇಲ್ಲೇತ ಅಂದೆ ఆయనదాల కేసు ఇచ్చేత ఆయనదాల కొంచెం వేలేదు ఆయన కూడా కలిసాల లేసర్పినా లేసాల ఓ మళ్ళా నమ్మే ನನ್ನ ಪರ್ದ ಲಡಾಯಿ ಮಲ್ಪಿರಲ್ಲಿ ಇಂದ ಇಲ್ಲಾಡು ಬುಡಿದಿ ಕಾತೊಂದು ಇಪ್ಪಲು ಪೋ ಯಾನ್ ಪೋಪೂಜಿ ಏ ಇಲ್ಲಾಡು ಬುಡಿದಿ ಕಾತೊಂದು ಇಪ್ಪಲ್ ಬೇ ಬುಡೇದಿ ಕಾಪಾಡಿ ಆಂಡ ಆಂಡ ಉಲಾಡಂಜಿ ಉಂಡತ್ತ
ತೀರ್ಪಿಗೆ ನೆರೆದು ಕೊಡರ ಒಂಜಿ ಪೊಲಪ್ ಮೊತ್ತಲ್ಲೇ ನಿತಿರ್ರೆ ನಿತಿನ್ 80 ಬಡಗಬಿಟ್ಟು, ನಿತಿನ್ 80 ಬಡಗಬೆಟ್ಟು, ಸಚಿನ್ ಬಡಗಬಿಟ್ಟು, ಸಚಿನ್ ಹರೀಶ್ ಪುತ್ತೂರು, ಹರೀಶ್ ಪುತ್ತೂರು, ಸುಧೀರ್ ಪರ್ಕಳ. ಸುಧೀರ್ ಪರ್ಕಳ ಸುರುಕಾದ ಗುರುವಣ್ಣ ಎರಡು ಸುರು ಮೊತ್ತದಲ್ಲಿ ಕರಾವಳಿ ಕಲೆಯದಿರು ಐ ಥಿಂಕ್ ಕಂಗ್ರ್ಯಾಚುಲೇಷನ್ ಫೈನಲ್ ಮುಟ್ಟ ಬರ್ತೀನಿ ಪರ್ಫಾರ್ಮೆನ್ಸ್ ಎಡ್ಡೆ ಅದನ್ನ ಐ ಥಿಂಕ್ ಸ್ಕ್ರಿಪ್ಟು ನನ್ನೆಲ್ಲ ಕುಡ್ ಬಿ ಅ ಲಿಟಲ್ ಸ್ಟ್ರಾಂಗ್ ಅಂದಂಡು ಹಿಂಗೆ ದಾದ ಪರ್ಣ ಗೊತ್ತಾಪಿಜಿ ಫೈನಲ್ಸ್ಗಿಂದ ಬಂದಾಗ ಐ ಥಿಂಕ್ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಉಪ್ಪುಂಡು ಐದು ಬೊಕ್ಕ ನೆಡ್ದುಂಬು ಎರಡು ಮೂಜಿ ತಂಡದಕ್ಕಲು ಎಡ್ಡೆ ಮಲ್ತಿತ್ತೇರು ಎಡ್ಡೆ ಅದನ್ನು ಕಂಪ್ಯಾರಿಟಿವ್ಲಿ ಫೈನಲ್ ಪರ್ಫಾರ್ಮೆನ್ಸ್ ಅಂದು ಹಿಂಗೆ ತೋಜಿ ಐ ಥಿಂಕ್ ನನ್ನ ಎಡ್ಡೆ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು ಓಕೆ ಸೊಲ್ಮೇಲು ವಿಜಯಣ್ಣ ಸಾಧಾರಣ ಪರ್ಫಾರ್ಮೆನ್ಸ್ ನಿಖಿಲ ಪರ್ಫಾರ್ಮೆನ್ಸ್ ಏನು ತೋಂದಿಲ್ಲ ಪ್ರತಿ ರೌಂಡ್ ಅವೇ ಲೆವೆಲ್ಡ್ ಪೋಂದು ಇಂಪ್ರೂವ್ಮೆಂಟ್ ಇಜ್ಜಿ ಹೆಂಗೆ ಒಂಚೂರು ನಿಖಲು ಒಂಚೂರು ಪ್ರಾಕ್ಟೀಸ್ ಮಾಡ್ತದ್ದು ಒಂಚೂರು ಜೋಕ್ಸ್ ಪೂರ ಪಾಡ್ದಿಂದ ಲೈಕ್ ಆಯ್ತು ಸೊ ಓಕೆ ಪರ್ಫಾರ್ಮೆನ್ಸ್ ನಾಟ್ ವೆರಿ ಗ್ರೇಟ್ ಫೈನಲ್ಗೆ ಪರ್ಫಾರ್ಮೆನ್ಸ್ ಪನ್ಪುಜೇನು ಮತ್ತು ಇಡೇ ಬಟ್ಟೆ ಬತ್ತಿನಕ್ಕೆ ಕಾಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ವೆರಿ ಮಚ್ ಸೊಲ್ಮೇಲು ಸೂರಜ್ ಅದು ಕಾನ್ಸೆಪ್ಟ್ ನನ್ನಂತೆ ಎಡ್ಡೆ ಮಂದೋಲಿ ತೋಜುಂಡು ಅದು ಕೊಂಜೆ ಕಾಮಿಡಿ ಡೈಲಾಗ್ ಪೂರ ನಾರ್ಮಲ್ ಇತ್ತೇನೆ ಮಸ್ತ್ ಪಂಚಸ್ದಲ್ಲ ಜಂಡ್ ನನ್ನೆಲ್ಲ ಒಂದು ಕಾಮಿಡಿ ಪಾಡ್ದು ಮಸ್ತ್ ಎಡ್ಡೆ ಆಯ್ತು ಬೊಕ್ಕ ಫೈನಲ್ ಪನ್ನಾಗ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇಪ್ಪುಂಡು ಆ ಲೆವೆಲ್ ಇಜ್ಜಾನ ತೋಜುಂಡು ನನ್ನ ನೆಕ್ಸ್ಟ್ ಟೈಮ್ ಎಡ್ಡೆ ಮನ್ಫುಲ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು జవనేరు పారిపోర్లు లేరు సబ్ ఇన్స్పెక్టర్ పాడుతున్నారు లైక్ లేరు అండ్ అలా మొక్కలు ఫైనల్ బైతునని విశేష పన్పునాతి యావంద్ ఎడ్ಡೆ మల్పోలి కాన్సెప్టుల ಜನ ಖುಷಿ ಪಡೆಯೋಣ ಅಂಚತ್ ಈ ಡಿಪಾರ್ಟ್ಮೆಂಟ್ದ ಮಿತ್ ಸಂವಿಧಾನದ ಮಿತ್ ಗೌರವ ಇಪ್ಪುಂಡು PSI ఆయన ఇంచ మల్తే అండ ఇంచావు నీకులు మల్తిన కాన్సెప్ట్ నీకుల మిత్తే కేసు పాడున్నావు అంచ ఉండు విషయ అయితే ಬೇತದಲ್ಲ ಕಾನ್ಸೆಪ್ಟ್ ಬತ್ತೊಂದು ಬಲೆ ವಿಜಯಣ್ಣೆ ನವೀನಣ್ಣೆ ಬೊಕ್ಕ ನಮ್ಮನ ಗುರುಕುಲು ಪೂರ ಸಪೋರ್ಟ್ ಮಲ್ಪೇರ ನನಗೆ ಅವ ಸೊಲ್ಮೇಲು ಅಧಿಕಾರಲೆ ಬಂದಲೆ ಮುಖ್ಯಪನ ತುಂಬ ಅಭಿನಮದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಭಿನ್ನಾದಿಗಳು ಕುಲ್ತಿನ ಭಿನ್ನರ್ನ ಕಲೆ ಕಲಾಭಿಮಾನ್ಯ ನಿಕಲೆಗ್ಲ ಆಯ್ತ ಒಟ್ಟಿಗೂ ಮರ್ಗೆಲ್ದ ಸಹಕಾರ ಕೊರೊಂದು ಪುಚ್ಚಿತನ ವಿಶೇಷವಾದ ಇನ್ನು ನೀರದ ವ್ಯವಸ್ಥೆ ಮಲ್ದಿನ ರಾಯಲ್ ಮೊಕಲೆಗ್ಲ ಸೊಲ್ಮೇನ್ ಪನೊಂದಲ JP ಲೈಟಿಂಗ್ಸ್ ಕೇನ್ ಪ್ರಾಪರ್ಟೀಸ್ ಅಂಚನೆ ಎಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಪೂರ್ವ ಬಿಲ್ಡರ್ಸ್ ಸ್ಮರಣಿಕಾ ಉಡುಪಿ ರೌನಕ್ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಮೊಕಲೆ ಮಾತಿರ್ಗಲು ಸೊಲ್ಮೇರ್ ಪನೊಂದು ಇನಿತ್ತ ಈ ಆಗಿರ್ದಾಗ ತಂದುಲ್ಲ ಸೊಲ್ಮೇರ್